ನಮಸ್ಕಾರ ಕೌಂಟ್ ಆ್ಯಂಡ್ ಕುಕ್ ಪರವಾದ ನಿಕ್ಲೆ ಮಾತ ನಮ್ಮ ಉಡಲ್ ಜಿಂಜ ಸೋಲ್ ಮೇಲೆ ಇನಿ ನಮ್ಮ ಮಲ್ತೊಂದುಲ್ಲ ಕೋರಿ ಗಸಿ ಸುರುಕಾದ ಕೋರಿ ಗಸಿ ಮಲ್ಪೆರೆ ಬೋಡುಪ್ಪನ ಸಾಮಾನ್ಯನ ಬಗ್ಗೆ ನಮ್ಮ ತೆರೆಯೊಂಗ ಒಂಜಿ ಕಿಲ ಚರ್ಮದೇದಿನ ಕೋರಿ ಮೂಜೆಡ್ದು 4 ಸಣ್ಣ ಮೂರ್ದಿನ ನೀರುಳ್ಳಿ ಒಂಜಿ ಇಡೀ ತಾರಾಯಿ ಪಿರೆದಿನ ಇರುವ ಎಸಳು ಬೆಳ್ಳುಳ್ಳಿ ಒಂಜಿ ಮಲ್ಲ ಚಮಚೆ ದಾತ ಬೇಸೊಪ್ಪು 25 ಗ್ರಾಮ್ಸ್ ದಾತ ಕೊತ್ತಂಬರಿ ಸೊಪ್ಪು ಒಂಜಿ ಎಲ್ಲಿಯ ಚಮಚೆ ಸಾಸೇಮಿ ಮೂಜಿ ಎಲ್ಲಿಯ ಚಮಚೆ ಜೀರಿಗೆ ಒಂಜರೆ ಎಲ್ಲಿ ಚಮಚೆ ಎಡ್ಡೆ ಮುಂಚಿ ಒಂಬ ಎಲ್ಲಿ ಚಮಚೆ ಕೊತ್ತಂಬರಿ ಬೀಜ ಕಾಲು ಚಮಚೆ ಮೆತ್ತೆ ಮುಪ್ಪ ಗಟ್ಟದ ಬ್ಯಾಡಗಿ ಮುಂಚಿ ಒಂಜಿ ಎಲ್ಲಿ ಚಮಚೆ ಪುಲಿ ಒಂಜಿ ಚಮಚೆ ಮಂಜಲ್ ಅರ್ಧ ಮಲ್ಲ ಚಮಚೆ ಗರಂ ಮಸಾಲದ ಪುಡಿ ಬೋಡುತ್ತನ ರುಚಿ ಕೊರ್ರೆ ಬೋಡಾದ ಒಂಜಿ ಮಲ್ಲ ಚಮಚೆ ದಾತ ಗೇರು ಬೀಜ ರುಚಿಗೆ ತಕ್ಕ ಉಪ್ಪು ಸುಮಾರು 20 ಗ್ರಾಮ್ಸ್ ದಾತ್ ತಾರಾಯ್ದ ಎಣ್ಣೆ ಸುರುಕಾದ ನೀರು ಪಾಡ್ದು ಅರ್ಧದಾದಿತ್ತಿನ ತಾರಾಯಿನ ಕಡೆದು ಪೇರು ಮಲ್ತದಿ ಒನ್ಲೆ ಸುರುತ ದಪ್ಪ ಪೇರು ಬಕ್ಕದ ತೆಲ್ಪು ಪೇರು ಪುಲಿನ ನೀರಿಡು ಪುಂಟುದು ಇಂಚೆ ಗೆದ್ದಿ ಒನ್ಲೆ ಒಂಜಿ ಬಣಲೆಡು ಎಣ್ಣೆ ಬೆಚ್ಚಾಯಿ ಬಕ್ಕ ಕೆಂಪು ಮುಂಚಿನ ಪೊತ್ಪೊನ್ಲೆ ಅವೇ ಬಣಲೆಗೆ ಮೆತ್ತೆ ಕೊತ್ತಂಬರಿ ಜೀರಿಗೆ ಎಡ್ಡೆ ಮುಂಚಿ ಗೇರು ಬೀಜ ಬಕ್ಕ ನೀರುಳ್ಳಿ ಪಾಡ್ದು ನೀರುಳ್ಳಿ ಬಾಡ ಮುಟ್ಟ ಪೊತ್ಪುಲೆ ನನ ಮಸಾಲೆನ ದೆತ್ತದು ಚಪ್ಪಾವರೆ ಬುಡ್ಲೆ ಬಕ್ಕ ಅವೇ ಬಾಜನಡು ತಾರಾಯನ ಪೊತ್ಪುಲೆ ಒಂತೆ ನೀರು ಪಾಡ್ದು ಮಸಾಲೆನ ಈ ನಮೂನೆ ಸಣ್ಣ ಕಡೆದಿಲೆ ನೆಕ್ ತಾರಾಯಿ ಪಾಡ್ದು ಜಿ ಸುರುಕು ಅರ್ಧದಾತ ಮಸಾಲೆನ ಕಲೆದಿವನ್ನೆ ಬಕ್ಕದ ಮಸಾಲೆಗೆ ತಾರಾಯಿಲ ನೀರ್ಲ ಪಾಡ್ದು ಕೂಡ ಸಣ್ಣ ಕಡೆಲೆ ಒಂಜಿ ಮಲ್ಲ ಬಾಜೆ ನೋಡು ಬೇಸೊಪ್ಪನ ಪೊತ್ಪುಲೆ ಬಕ್ಕ ಎಣ್ಣೆ ಪಾಡ್ಲೆ ಸಾಸಮಿ ಪುಡೆ ಬಕ್ಕ ಬೆಳ್ಳುಳ್ಳಿ ಪಾಡ್ಲೆ ಬೆಳ್ಳುಳ್ಳಿ ಬಾಡಿ ಬಕ್ಕ ನೀರುಳ್ಳಿ ಪಾಡ್ಲೆ ನೀರುಳ್ಳಿ ಬೇಗ ಬೇಯರೆ ಸಲುವಾದ ಉಪ್ಪು ಪಾಡ್ಲೆ ಒಂತೆ ಮಂಜಲ್ ಪಾಡ್ದು ನೀರುಳ್ಳಿನ ಬಾಡಲೆ ಇತ್ತೆ ಕೋರಿ ಪಾಡ್ದು ಜೋರು ತೂಟು ತಿರ್ಗಲೆ ಇತ್ತೆ ಗರಂ ಮಸಾಲೆ ಬೊಕ್ಕ ಕಡೆದಿನ ಮಸಾಲೆ ಪಾಡ್ದು ತಿರ್ಗಲೆ ನೀರದ ಬದಲು ತಾರಾಯ್ದ ತೆಲ್ಪು ಪೇರು ಉಪಯೋಗ ಮಲ್ಪಲೆ ಇತ್ತೆ ಪುಲಿತ ನೀರು ಪಾಡ್ಲೆ ಇತ್ತೆ ಮುಚ್ಚಲ ಪಾಡ್ದು ಕೈಪನ್ ಕೊಜ್ಜೆರೆದಿಲೆ ಇತ್ತೆ ತಾರಾಯ್ದ ಅರೆ ಪಾಡ್ಲೆ ಇತ್ತೆ ತಾರಾಯ್ದ ಪೇರು ಪಾಡ್ದು ಕೋರಿನ ಕಂಪ್ಲೀಟ್ ಬೇಪಲೆ ಕಡೆಕ್ಕಾದ ಕೊತ್ತಂಬರಿ ಸೊಪ್ಪು ಪಾಡ್ದು ಫಿನಿಶ್ ಮಲ್ಪಲೆ ಹೇ ಕೋರಿ ಗಸಿ ತಯಾರಾತಂಡು ಕೋರಿ ರೊಟ್ಟಿ ದೊಟ್ಟು ಬಲಸಿ ಎರಡ ಗಡ್ದದ ವನ ಸಾಪುಂಡು ನೆತ್ತ ಕ್ಯಾಲರಿ ಡೆನ್ಸಿಟಿ 100 ಗ್ರಾಮಗ್ 95 ಕಿಲೋ ಕ್ಯಾಲರೀಸ್ ಇಂಚಿನ ನನಲಾತ ರೆಸಿಪಿಗಾದ ಕೌಂಟ್ ಆ್ಯಂಡ್ ಕುಕ್ ಸಬ್ಸ್ಕ್ರೈಬ್ ಮಲ್ಪ್ಲೆ ನಿಕ್ಲೆ ಇಷ್ಟ ಆಂಡ ಥಮ್ಸ್ ಅಪ್ ಕೊರ್ಲಿ.